ಮಾತೆರೆಗಳು ಸೊಲ್ಮೆಲು ಬಂದಲೆ ತೆರಿದಿನೊಕಲ್ ಬಂದ್ಪೇರು ಎಡು ಮನಮನದ ಐಸಿರಿ ಅತುನ್ನ ಭಾಗ್ಯಲೊಂದಿಗೆ ಆ ಎಡು ಮನಮನದ ಐಸಿರ ಭಾಗ್ಯೊಲೆಡು ಆರೋಗ್ಯದಂಚಿತ್ತಿನ ಭಾಗ್ಯನೇ ಬಾರಿ ಶ್ರೇಷ್ಠವಾಯಿ ನಾವು ಮಾಮಲ್ಲ ಭಾಗ್ಯ ಅಂದು ತೆರಿದಿನೊಕಲ್ ಬಂದ್ಪೇರು ದಯಬಂಡ ಮನುಗಟ್ಲೆ ಗುದ್ದಾದಿನ ಬಂಗಾರ ಪದ್ದೆ ಇತ್ತಿನ ನಾಂಡಲ ಅತ್ತನ್ನಾಂಡ ಲಕ್ಷ್ಮೀದೇವಿಯೇ ಇಲ್ಲಡು ನೀಟಪ್ಪ ಕುಲ್ದಿಲ ಕೈತಿಲಕ್ಕ ಅಂಚಿತ್ತಿನ ಒಂಜಿ ಸಿರಿ ಸಂಪತ್ತು ಇತ್ತಿನ ನಾಂಡಲ ಆರೋಗ್ಯ ಸರಿಜಿನ ಅಂಡ ಎಂಚಿನ ಇತ್ತಿಂಡಲ ಪೆರಜನ ಇಜ್ಜಿಂದ ಬಂದ್ಪೇರು ಐಕಾತ್ರನೇ ಶ್ರೇಷ್ಠವೈನ ಸಂಪತ್ತು ದಾದ ಅಂದ ಪಂಡ ಆರೋಗ್ಯಗೆ ಐಕಾತ್ರೆ ನಮ್ಮ ಹಿರಿಯಕಲು ಪನೊಂತೇರು ಸೈಪಿನಾಥ ಕಾಲ ಇಂಕ ಆರೋಗ್ಯನು ಕೊರ್ಲ ಅಂದ ದೇವರಡ ಅತಂದಂಡ ದೈವಲ್ಡ ನಟಂತೇರು ನಮ್ಮ ಹಿರಿಯಕಲು ಒಂಜಿ ತೆರಿದ್ರಕಲ್ ಪನ್ಪೇರು 120 ವರ್ಷ ನರಮನೆಗೆ ನಿಜವೈನ ಅವಸಂಡುಗೆ ಅಂಡ ಇನಿತ್ತ ಈ ಕಾಲೋಡು 120 ಬುಡ್ದಾಯ್ತು ಅರ್ಧ ಬದುಕುನಲ ಬಾರಿ ಬಂಗಾತನು ಅಂಡ ನಮ್ಮ ಹಿರಿಯಕಲು ದುಂಬದಾಕಲು ಬೋಡ್ತಿನಾಥ ಬೆನೊಂತೇರು ಎಡ್ಡೆ ಶುದ್ಧವೈನ ಗಾಳಿ ನೀರನ್ನು ಅತಂದಂಡ ತೆನಸನ್ ತಿನ್ನೊಂತೇರು ಅಂಚಾತ್ರಕಲ್ನ ಔಸಲ ಬಾರಿ ಎಡ್ಡೆಡಿತ್ತು ಕೈತಲ್ 100 ವರ್ಷ ಅತಂದಂಡ 5 ಹೆಚ್ಚ ಪುರ್ಲುಡೆ ಬದುಕೊಂತೇರು ಇನಿ ಅಂಚಿತ್ತಿನ ಹಿರಿಯಕುಲು ನಮ್ಮ ಕಣ್ಣಿರ್ದು ಮದೆ ಒಂದುಲೇರು ಬಂದಲೆ ಅಂಡಲ್ಲ ಇನಿಕ್ಲ ಕೆಲವು ಕಡೆ ನಮ್ಮ ತುಳುನಾಡು ಅಲ್ಪ ಎನ್ಪ ವರ್ಷದ್ದು ಮಿತ್ತದಕುಲು ಇನಿಕ್ಲ ಅಕಲ್ನಕಲ್ನ ಬೇಲೆನು ಅಕುಲೇ ಮಲ್ತೊಂದು ಗಟ್ಟಿ ಮುಟ್ಟುಡು ಉಪ್ಪುನೆನ್ನು ನಮ್ಮ ತೂವೊಂದುಲ್ಲ ಅಕಲೇನೆ ನಮ್ಮ ನಿಕಲ ದುಂಬ ದಿಕ್ಕಡು ಪೊಲೊಬ್ಬಲ್ ನಂಚಿತ್ತಿನ ಒಂಜಿ ಕೆಲಸ ಮಲ್ತೊಂದುಲ್ಲ 100 ಕೈತಲ್ದ ಜವನೇರ್ ಪಂಪಿನ ಅಂಚಿತ್ತಿನ ವಿಶೇಷವೈನ ಈ ಲೇಸು ಸಂಚಿಡು ಈ ಲೇಸು ಗೊಂಚಿಲ್ಲದ ಇನಿತ್ತ ಸಂಚಿಡ್ಲ 100 ಕೈತಲ್ದ ಒಂಜಿ ಜವಂದಿ ನಮ್ಮೊಟ್ಟುಗೊಲ್ಲೆರು ಅರೆ ಬೇತೆ ಇರ್ಲತ್ತು ನಮ್ಮ ಹಳೆಂಗಡಿ ಕೈತಲ್ದ ಪಾವಂಜೆ ಅತಂದಂಡ ಕೊರುವೆಲು ಪಂಪಿನ ಊರುಡುಪುನಂಚಿತ್ತಿನ ನರ್ಸಿ ಪಿ ದೇವಾಡಿಗೆರು ಬಹುಶಃ 85 ವರ್ಷದುಲ ಹೆಚ್ಚ ಆತನು ಪಂದು ಒಂಜಿ ಲೆಕ್ಕಾಚಾರ ಉಂಡು 85 ವರ್ಷದಿಂಜಿಂಡಲ ಇನಿಕ್ಲ ಆರ್ನ ಮಾತೆ ಕೆಲಸಲೇನು ಆರೇ ಮಲ್ತೊಂದು ಎಡೇನ ಬೆನೊಂದುಪುನಂಚಿತ್ತಿನ ಬೆನ್ನಿದ ಬೇಲೆ ಅಂಚನೆ ಬೆತೆ ಬೇತೆ ಬೇಲೆ ಮಲ್ತೊಂದುಪುನಂಚಿತ್ತಿನ ನರ್ಸಿ ದೇವಡಗೆರ್ನ ಬದುಕದ ನಡೆನ್ಕೇನ್ಗ ಆರ್ನ ಔಷಧ ಅತಂದಂಡ ಆರೋಗ್ಯದ ಗುಟ್ಟುನಿಕೇನ್ಗ ಸುರುಕಾದ ನಿಕಲ ಮಾತೆನ ಪರವದರೇನು ಮೋಕೆ ದೋಡಾಡಿ ಎದುಕೊನೊಂದುಲ್ಲೆ ಸರಿ ಇತ್ತು 85 ವರ್ಷ ಅಂಡಲ್ಲ ಪೂರ ಕೆಲಸ ಈರೆ ಮಲ್ತೊಂದುಲ್ಲ ಅರಂದ್ ಮನ್ಪೇರು ಬಾರಿ ಮಲ್ಲ ಬೆನ್ನಿದಾರಿಗೆ ಒಂಜಿ ಕಡೆ ನೆಡೆ ಬೊಲ್ಲ ಬುರುಣ ನಂಡಲ್ಲ ಬೊಲ್ಲದ ನಡುಟ್ಲ ಆತ ಸೋಕದ ಬುಲೆದೆತ್ತೊಂದುಲ್ಲಾರು ನೆತ್ತ ಪುರ ಇರ್ನ ಆರೋಗ್ಯದ ಗುಟ್ಟು ನೋಡಿ ಹೆಂಗ್ ಸುರುಟು ಎಂಚ ಈ ಆರೋಗ್ಯನ ಒರ್ಪಾರ ಎಂಚ ಸಾಧ್ಯ ಅಂಡಿರೆ ಬೆಣ್ಣೆ ಬೆಣ್ಪ ಸಾಗಲಿ ಮಲ್ಪುವ ಎಂಚಿನ ಪುರ ತಿನ್ನೋ ಅಂತಾರೆ ಏತುಗಂಡು ಎಂಚಿನ ಕೆಲಸ ಮಲ್ತು ಅಂತಾರೆ ಒಂದೇನು ಪೂರ ಮನೆ ದುಂಬು ಎಂಚ ಎತ್ತಂಡು ಇತ್ತೆ ಎಂಚಂಡು ತುಂಬೂರ ಎಂಕುಲೆ ಮತ್ತೆ ಬೆಣ್ಣೆ ಬೆಣ್ತು ಮತ್ತೆ ಸಾಗುವಲ್ಲಿ ಮಲ್ತು ಅಂತ ಇತ್ತೆ ಮತ್ತೆ ಜೋಕುಲು ಮಲ್ಲೆ ಮತ್ತೆ ಜೋಕುಲ ಪುರ ಮಲ್ಪುವ ಜೋಕುಲು ಇತ್ತರಡಲ್ಲ ಈರ್ನ ಕೆಲಸ ಈರೆ ಮಲ್ತೊಂದುಲ್ಲ ಈರ್ನ ಬೇಲೆ ನಟ್ಟಿ ಕೇಯಿ ಪುರ ಮಲ್ಪುವ ಪೂರ ಮಲ್ಪರ್ ಇದಕ್ಕೆ ಇನಿಕ್ಲ ಮಲ್ತೊಂದುಲ್ಲ ಎನಿಗ್ಲ ಮಲ್ತೊಂದಿಲ್ಲ ಏತು ಗಂಟೆ ಶುರು ಮಲ್ಪರ್ ಕಾಂಡೆ ಕೆಲಸ ಪುರ ಕಾಂಡೆ ಎರಡು ಮಾಂಟಿ ಒಂದು ಮಾಂಟಿ ಅಂತ ಏತು ಬಿಡ್ತು ಮುಟ ಭಯ ಮುಟ್ಟಲ್ಲ ನೆಸರ್ ದೊಂಬಾಪುಣಂದು ದೊಂಬ ಅಡ್ಡದ ಬುಕ್ಕ ಹೋಯಿಂದ ತಲೆ ಕೇಯಿ ನಟ್ಟಿಗೆ ಬರ್ರೆ ಜೊತೆ ಅಂಚ ಭಯ ಮುಟ್ಟಲ್ಲ ಕುಲ್ಲೋಡುತ್ತೆ ಎಂಕ್ ಕುಡಂಜಿ ಬಾರಿ ವಿಶೇಷ ನೀರು ಓಡ ವಚ್ಚೋರ್ಗೆ ಅಂದೇವು ಓಡಚ್ಚಿವೆ ಓಡಲ ಹೌದೇ ಓಡ ವಚ್ಚರು ಶುರು ಮಲ್ತಾರೆ ಪೊಣ್ಣು ಬಂಜಲ್ ಬಾರಿ ಕಮ್ಮಿ ಓಡ ವಚ್ಚುನ ಅವೆಂಗಲಿಗೆ ಆಯರೆ ಪೋಡುತ್ತೆ ಎದೆ ವಚ್ಚುವ ಏಪ ಎಲ್ಲೇ ಪರೈಡ್ ಶುರು ಮಲ್ತಾರೆ ಎಲ್ಲೇ ಪರೈಡ್ ಶುರು ಮಾಡ್ದೆ ದಾಯಕ ಹತ್ರ ಒಚ್ಚೋಡ ಅನ್ಬಲ್ಲೆ ಅವು ಎನ್ನ ಅಪ್ಪ ಎಲ್ಲ ಎರಡು ಆಯರೆಗೆ ಏರೆಗೆ ಪೋನ್ನಿತ್ತ ಓ ಓಡ ಪೊಂಗೈ ಓಡನ ಅತ ಜಂಗಲ್ ಮಲ್ಲ ಓಡಲ ಮಲ್ಲ ಓಡಲ ಮಲ್ಲ ಓಡಲುಂಡು ಎಲ್ಲಿ ಓಡಲುಂಡು ಎಂಕ್ ಸುದ್ದಿ ತಿಕ್ಕಂಡು ಈ ಕೈತ ಕಟ್ಟ ನನ್ನ ಗೊಬ್ಬರ ಪುರ ದುಂಬು ಓಡಡೆ ಆಯರೆ ಓಡೋಡೆ ಈರೆ ಒಚ್ಚು ಅಂತಿನೆ ಗೊಬ್ಬರ ಮತ್ತೆ ಅಂಜಿ ಒಚ್ಚಿ ಇರುತ್ತೆ ಬೋಪಿನಗಲೆ ಪೊಂಜೆ ಮತ್ತೆ ಆನೆ ಒಚ್ಚು ಅನ್ನುತ್ತೆ ನೀಂದರ್ಲ ಗೊತ್ತುಂಡು ಗೇತೆ ನೀಂದರ್ಲ ಗೊತ್ತುಂಡು ಎಂಚ ಕಲ್ತಿ ನೀರು ಪಲ್ಲಡು ದುಂಬುಪುರ ಪಲ್ಲಡು ತುದೆ ಮುಟ್ಟಂಡತೆ ತುದೇಟೆ ಸೀದಾ ತುದೇಟ್ ನೆರೊಂದು ಜರಿ ತುದೇಟು ನಿಂದರೆ ಪುನಃ ಈರ್ನ ಅಪ್ಪೆಮ್ಮನಗಳು ಮರೆಯಲ್ಲ ನೀನು ಮರೆಯಲ್ಲ ಸರಿ ಈರ್ನ ಎಲ್ಲಿ ಅಪ್ಪನದ ದಿನಕ್ಕಲೇ ನೆನಪಲ್ಲೆ ಈರ್ನ ಅಪ್ಪೆಮ್ಮನ ಪುದರ್ ಒಲ್ಪ ಇಲ್ಲ ಒಂಚೂರು ಅಪ್ಪ ಎಲ್ಲ ಅರಂದಡು ಅಪ್ಪನ ಪುದಾರ ದುಬ್ಬು ಅಮ್ಮನ ಪುದಾರ ಚಂದು ಏತ್ನೆ ಬಿಟ್ಟು ಶಾಲೆ ಹೋತಾರ ಶಾಲೆ ಓದ್ತಿದ್ದೆ ಪೋಡು ಮನಸ್ಸೆತ್ತಿಜೆ ಶಾಲೆ ಪೋಡು ಅಂತ ಕಲ್ಪೋಡು ಓಡು ಅದಾಗ ಅಪ್ಪಮ್ಮ ಪೋಡತೆ ಕಲ್ಪಾರೆ ನಿಕುಲು ಒಟ್ಟು ಎಷ್ಟು ಜನ ಜೋಕುಲು ನಿಕುಲು ಈರ್ನ ಅಪ್ಪಮ್ಮಗೆ ಎಂಗ್ಳು ಗಡ್ಡು ಪೊಣ್ಣು 4 ಆಣ್ ಏತ್ನೆ ವರ್ಷ ಹೊಡಿರೆ ಮದ್ಮೆ ಅನ್ಬೇಕ ಎಂಕ್ ಮದ್ಮೆ ಬೇಗ ಆತು 12 ವರ್ಷ ಅಪ್ಪ ಬೇಗನೆ ಐತೆ 12 ವರ್ಷ ಮೂಲೆ ಇಲ್ಲ ಅಂದೆ ಯಜಮಾನ್ರು ದಾದ ಅವಳು ಎಂಕಲು ಇರ್ನ ಗುರ್ಕರ್ಲು ದಾದ ಮಲ್ತಂತೇರಿ ಕೆಲಸ
ಕರ್ಲು ಬೆಣ್ಣಿದಾನೆ ಓಡ ಒಂದು ಮತ್ತೆ ಸಾಗೋಲ್ ಮಲ್ಪರೆ ನೆಕ್ ಮತ್ತೆ ಮಣ್ಣು ಕಲ್ಲು ಮತ್ತೆ ಕಾಣುತ್ತೆ ಪೂರ ಮಲ್ತು ಹೋಗ್ತೀವಿ ಏತು ಜೋಕುಲು ಇರೇಗೆ ಏತು ಜೋಕು ಹೆಂಗೆ 10 ಜನ ಜೋಕುಲು ಆಣರು ಆಣ ಅಜ್ಜಿ ಆಜಿ ಇರ್ನ ಒರಿ ಮಗೆ ಎನ್ನ ಕ್ಲಾಸ್ ಹಿಡಿತಾರೆ ಒಟ್ಟು ಕಲ್ತು ಅಂತ ಅಂಕುಲ್ ರಮೇಶ್ ಆನಂದೇನ ಸರಿ ಜೋಕುಲು ಎಂತ ಅಂಕರೆ ಆ ಪುರ್ತುಡು ಬೇತೆ ಖಾಲಿ ಬೆನ್ನಿಡೆ ಅವಡು ಬಂಗಂದಾವಂತಜೆ ಅನ್ನೆಲ್ಲ ಅಪ್ಪೆ ಬರೋದು ಇದೆ ಪೆದ್ಮೆದ ಅಂಕರೆ ಬರ ಅಪ್ಪನೆ ಅಪ್ಪೆ ಬರೋದು ಬೊಕ್ಕ ಪುಲ್ಲೆಲ್ಲಿ ತಿರುಗಿತ್ತೆ ಪುಲ್ಲೆಲ್ಲೂ ಲೇರು ಒರಿಯರ ಮೂಜಿ ಮೂಜಿ ರಡಾಡ್ ಮತ್ತೆ ಅಲ್ಲೇ ಕೊಡಿ 25 ಹೆಚ್ಚ ಪುಲ್ಲೆಲ್ಲೂ ಕೊಡಿರಿ ಪುಲ್ಲೆಲ್ಲೂ ಖುಷಿ ಆಪ್ ಜೊಂಜಿ ದಿಂಜಲ್ ಸಂಸಾರ ಐತ ನಡುಟ್ಟು ಈರಂಜಿ ಹಿರಿಯೊತ್ತುಡು ಅಂತ ಒಂದು ಅನುಭವ ನೆನಪಲ್ಲೆ ಅನುಭವಲೇನು ಹಿರಿಯೊತ್ತುಡು ಉಂತುದು ಈರ ಜೋಕುಲು ಪುಲ್ಲೆಲ್ಲು ಅಕಲ್ನ ಒಟ್ಟುಗು ಸೇರ್ನಾಗ ಎಡ್ಡೆ ಮೇಲಿದ ಕೊಡ್ತುಡು ಜನ ಒಟ್ಟು ಸೇರ್ನಾಗ ಅಂಜಿ 25 ಜನ ಹಾಕೊಂಡು ಮೂಲ ಇತ್ತಿನಾಕಲು ಭಗವತ ಪಿಡಾಯಿ ಪೋಪಿನಾಕಲು ಪಿಡಾಯಿ ಇಲ್ಲೇ ಇರುತ್ತೆ ಪಿಡಾಯಿ ಮತ್ತೆ ಬೆತ್ತೆ ಬೆತ್ತೆ ಇಲ್ಲಿಗೆ ಅಂತ ಕುಲ್ದೇ காணலாக்குது எங்கெல்லாம் பேக பிதறான்னு பேர் கொஞ்சம் எங்கெல்லாம் கொஞ்சம் பிதறான்னு பேர் காடை இத்தே முக்கல் மேலே பேர் எங்கெல்லாம் கொஞ்சம் நக்குலும் அப்போ 5 ಗಂಟೆಗೆ ಹಾಕುದು 30 kg ಪುಲ್ಲೆ 5 ಗಂಟೆನ 30 kg ಪೂರ ಮಲ್ತದ ಹಾಪುನು ತಯಾರಾಪುನು ಎಡಮರ ಗಂಟೆ ಕಂಡು ಹೋದಾಪುನು ಮಾತಾಕಲು ಬರಡು ತುಂಬ ಹೋದಾಪು ತುಂಬ ಪೂರ ಕಂಡು ಪೂರ ಬೇಗ ಚಪ್ಪನದು ಕಂಡು ಬೇಗ ಹೋದಾಪು ಕಂಡು ಅಂಚೆ ಹೋದಲ್ಲ ಮಾತಾಕಲು ಬರಡು ತುಂಬ ಸಾಧಾರಣ ಕೈಗೆ ಹೋಯ್ದು ಹಾಪುನು ಒಂಜಿ ನೀರು ಹಾಪುನು ಸಾಧಾರಣ ಒಂಜಿ ಮುಟ್ಟ ಮುಟ್ಟ ಹೋಗ್ನು ಪಕ್ಕ ಮಾತಾಡಲ್ಲ ಬನ್ನ ಆಗಲೇ ಸಾಧಾರಣ ಜನಕ್ಕಳು ಕೈಗೆ ಹೋಯ್ನಲ್ಲ ಯಾವ ಜಾರಿಗೆ ನಿಕ್ಕಳು ದನ ಪಿರ ಊರಿನ ಮನ ಪೇರು ನಿಕ್ಕಳು ಯಾನ್ ಇತ್ಕೊಯ್ದು ಮತ್ತೆ ನಿಕ್ಕಳು ನನ್ನ ಬೈಜಾರ ಮನ ಪೇರು ಕೆಲಸ ಕಲ್ಪರದ ಯಾರು ಅದಂದು ಬಣ್ಣ ಹೆಂಗೆ ಲೈಟ್ ಎಪ್ಪುಣ ಅದೇ ಹೆಂಗೆ ಅವೇ ಬೇಲೆ ಮಲ್ತಂದು ಎಪ್ಪು ಅಂಚೆ ಹೆಂಗಲ್ಲ ಕಲ್ಪಾರ ಬಂದಲಚ್ಚಿ ಗೊತ್ತು ಜಿಲ್ಲಾರು ಕೊಯ್ನಾಗ ಬನ್ಪೇರು ಅವು ಅಂಚ ಕಟ್ಟೋಡು ಸೂಡಿ ಇಂಚ ಕಟ್ಟೋಡು ನಾರೆ ಬನ್ಪೇರು ಪಂಡ ಸರಿ ದೀಜಿಡ ಅವನು ಅರತ್ತದಿ ಹೊಡೆದು ಬನ್ಪೇರು ಸೂಡಿ ಬರಮ್ಮ ನುಂಗೋಡದೆ ಅದು ಕರೆಕ್ಟ್ ಬನ್ಪೇರು ಗೊತ್ತಂದಂಗಿಲ್ಲ ಗೊತ್ತದ ನಕಲು ಕರೆಕ್ಟ್ ದೀಪರಿದೆ ತಾಲೋಣ ಅಂದು ಮೆಲ್ಲಗ ಅವು ಸೂಡಿ ಮೊದಲು ದಿನ ಬನ್ಪೇರು ಮೆಲ್ಲದಿ ಓಡು ಸೂಡಿ ದಿನ ಬಾರ್ ತಾಲೋಣ ಬನ್ಪೇರು ದರ್ಪಣಗಲ ದುಮ್ಮದಾರ್ತ ಎಂತ ಪ್ರಯಾಣದೆ ಇತ್ತರ ದರ್ಪಣಗ ಈ ಆಯ್ತು ಅರಬಾಯಿ ಬುರುಣತೆ ಅವೇನಾರು ಅಡಿಪಾರೆ ಬರ್ಪೇರು ನೊಕ್ಕೆ ಅಡಿಪಾರೆ ಬರ್ಪೇರು 6 ಎಂಕ್ಲು ಪೂರ ಆಡ್ತಿನ ಸರಿ ಆಪುಜಿ ಅವರಿಗೆ 6 ಆಡ್ತದಾಯ್ತು ನೊಕ್ಕೆ ಹೊರಗೆ ಸರಿ ಗೆತ್ತದು ಬಾರ್ದ ಮಲ್ತು ಪೇರು ಬಾರ್ ಬತ್ತನ ಬಕ್ಕ ಬಾರ್ ಆಜುಡ್ನ ಬಕ್ಕ ಎಂಕ್ಲು ದುಮ್ಮು ಬಾರ್ ಪೂರ ಮೆತ್ತೊಂದೆತ್ತೀನಿ ಕೈಟ್ ಮೆತ್ತೊಂದು ಪುನಗ ಬೇಗ ಈ 3 ಗಂಟೆಗೆ ಪೂರ ಲಕ್ಕದ ಬಾರ್ ಬೈಪು ಅಂತಾರೆ ಉಲ್ಲಾಪನದಲ್ಲ ಬಾರ್ ಬೈಪಾದು ಎಂಕುಲು ಲಕ್ಕನಾಗ ಲಕ್ಕನದಲ್ಲ ತೋಡ್ದಾಪ ಬಾರ್ ಇತ್ತೆ ಬಂಡ ಎಂಕುಲು ಅಲ್ಲಾರು ಮಲ್ದ ಅವು ಜನ ಕಷ್ಟ ಆಗ್ಬಿಡದೆ ಎಂಕಲಿಗೆ ಜನಲ ಜಿತ್ತ ಮೇತ್ಪಾರ ಎಂಕುಲು ಅಲ್ಲಾರು ಪೂರ ಮಲ್ತು ಎಂಕುಲು ಮಲ್ಪ ಇತ್ತೆಲ್ಲ ಬಾರ್ ಸಾಧಾರಣ 6 ಬೈಪವ್ರು ಕತ್ತವುಲ ಮಲ್ಪ ಎಂಕುಲು ಬಂಡ ಇತ್ತೆ ಆರಾಗೆತ್ತೇನೆ ಪಜ್ಜಿ ಇತ್ತೆ ಆರಾಗಿ ಉಂಡದೆ ಅವೇನು ಪೂರ ಕೆತ್ತದು ಒಂಜಿ ತುದೆಟ್ಟು ಒಂಜಿ ಗುರಿಗೆ ಎತ್ತದು ಕೋಂಪು ನಾನು ಕೋಂತಿದ್ದು ಈ ಸಲ ಕೋಂತದಿಂಡ ಬರ್ಪೇರ ಸಹ ಗೆಪ್ಪು ನಾನು ಕುರಿದಪ್ಪು ಗೆತ್ತದು ಅವೇನು ಶುರುವಾರಾಯ್ತು ಪೂರ ಕೆಸರು ಲುಂಬುದು ಪೂರ ಮಿತ್ಕೊಂತ ಮಾಡು ಒಬ್ಬರು ಎಂಕುಲು ಅಂತ ಸೇರಂತ ಅದಕ್ಕೆ ಚೋಲಿ ದೆಪ್ಪೋಡು ಚೋಲಿ ಗೆತ್ತದ ಏನು ಪೂಂಟುದು ಅದಕ್ಕೆ ಅವೇನು ಮರ ತಕ್ಕೋದಂಟಿ ಕೊಡಾಕಿ ಮರ ತಕ್ಕೊಡಂತ ಗುದ್ದು ನಾನು ಗುದ್ದು ಆಯ್ತು ಕೂರು ಪೂರ ತಲ್ಪೋಡು ಕುರ್ತಾ ಇವಾಗ ಅದು ತಲ್ಪದ ಕೂಡ ನೀರಿಡು ಲುಂಬಡವೇನು ಲುಂಬನ ಆಯ್ತು ಪೂರ ಅದು ಕ್ಲೀನ್ ಆಪುಣ್ ನಮ್ಮ ಬೊಲ್ದು ಆಪುಣ್ ಅದಕ್ಕೆ ಜಾಡು ನುಂಗರ ಬಾರ್ದು ಅದು ಪಕ್ಕ 6 ನಿನ್ನೆ ಪೂರ ಮತ್ತು 6 ನೆಯ್ಪೇರು ಅವೇನು ಅಂತ ಬೊಂಜ ಮತ್ತು ಪಾಡ್ತು ಒಂಜ ಪಲಾಯಿಗೆ ಮಾಡ್ತು ನಿನ್ನೆ ಮೇಲೆ ಪುರಾಣ ಆಯ್ತು ನಿನ್ನೆ ತಲಕ ಉದ್ದೋದ ಮಲ್ತದೆ ನಿನ್ನೆ ಮಲ್ತದೆ ಪಕ್ಕ ಕತ್ತ ಇಪ್ಪೇರು ಪಕ್ಕ ಹೆಂಗೆ ಮಣಿಪು ಮತ್ತು ಅಂಗಡಿ ಕೊಂತ ಅನ್ನೋದು ಇರುಕು ಬಲ್ಲು ಪೂರ ಇಲ್ಲೆಡೆ ಮಲ್ಪು ಸರಿ ಆಯ್ತಪ್ಪ ಒಟ್ಟುಗು ಇರ್ ಮಡಲ್ ಮಡೆಪಿನ ಆತನ ಮೂಡೆ ಎಟ್ಟು ನೆಟ್ಲ ಬಾರಿ ಉಂಚಿಗೆ ಇರ್ನ ಮೂಡೆ ಅಂದೆವು ಮೂಡೆ ಎಂಜಿನ ಅಡಲ ತೋರ ಅಂದಂದು ಬಂದ್ಪೇರು ಅಂದೆ
ಅಪುರ ಎಂಚ ದುಂಬೆ ಅನುಭವಲು ಪುರ ವರಿ ಮಲ್ಪುಣ ತೂದು ವರಿ ಕಲ್ಪುಡತೆ ನೆಟ್ಟಿನ ಕೈತಲ್ದ ಮುಂಡೆದು ಒಲಿಲ ಉಂಡು ಒಲಿ ಉಂಟು ಒಯ್ದು ಮಲ್ಪುಡಾಗ ವರಿ ತೂನಾಗ ತೂತು ಒಂಜಿ ಬೆಲೆ ಅಲ್ಪುಜೆ ಬೆಲೆ ಅಲ್ಪು ಅತ್ ಇಲ್ಲಡಿಗೆ ಮಾತ್ರನೇ ಪಿದೆ ಮಾರಾಟ ಮಾರ ಉತ್ತುಜಿ ಇಲ್ಲಡೆ ಖರ್ಚಿ ಮಲ್ತ ಅಂತಾನೆ ಖರ್ಚು ಬಂದಾಗ ಲಾಸ್ಟ್ ಟೈಮಿಗೆ ಮಾತ್ರ ಅದೇ ಲಾಸ್ಟ್ ಟೈಮಿಗೆ ಬೊಕ್ಕ ಜಾತ್ರೆಗೆ ಗೊತ್ತಂಚ ಮಲ್ತ ಉಂಟ ಸರಿ ಇನ್ನ ತೆನಸು ಪುರ ಎಂಚಿನ ದುಂಬು ಆರೋಗ್ಯ ಎಡ್ಡವಡೊಂದನ ತಿನ್ಪಿನ ಇತ್ತದ ಜೋಗುಲ್ ಪುರ ಪಿದ ತಿಕ್ಕನ ತಿನ್ಪಿನ ತೈಕೊನೆ ನಿಕುಲು ದುಂಬು ಯಾ ಬುಟ್ನೆರಂಜಿಲ ನಟ್ಟಿ ಕೇಯಿ ಉರ್ದು ಕುಡು ಮಲ್ತ ಉಂಟು ಧಾನ್ಯ ಪುರ ಮಲ್ತ ಅತ್ತೆ ತಿನ್ಪಿನವನ್ನಿ ಕಾಣೆ ಎಂಚಿನ ತಿನ್ನುವಂತಾರೆ ಕಾಡೆ ಗಂಜಿಲ ಕೈಪುಲ ಅತ್ತೆ ಗಂಜಿಲ ಕೈಪುಲ ಇತ್ತೆ ಚಾವು ಒಂದು ಪೂರ ಪುಣ ಅದಲ್ಲಜ್ಜಿ ತುದೆ ಕೈತಲ್ಲ ನಂಚತ್ರ ಮೀನು ಏಪಲೊಪ್ಪು ಮೀನ್ ಕೈ ಮಲ್ಪುನು ಮೀನ್ ಮಲ್ತಿನ ದಿನೋಲ ಅವಡೆ ದಿನಲಜ್ಜಿ ತರಕಾರಿ ಅನ್ನ ತರಕಾರಿ ಮೀನಂಡ ಮೀನು ತರಕಾರಿ ಮಲ್ತಂತಾರ ಬುಲೆಪ ಅಂತಾರ ಮಲ್ಪ ಮೂಲು ಮಲ್ಪು ಎಂಗಳು ಬಸಾಲೆ ಮಾತ್ರ ಅಲ್ಪು ಬೊಕದಾಲ ಎಂಕಲಿ ಬಸಳೆ ಮಾತ್ರ ಒಂದು ಉಪ್ಪು ನೀರನ್ನ ಬೊಕ ನೀರು ಉಪ್ಪದೆ ಬೊಕ ಹುಳ ಹಾಕ್ತಿ ನೀರಿದ್ದೆ ಎಂಗಲಿ ನೀರು ಒಂಚೂರು ತೊಂದರೆ ಖಾಲಿ ಒಂದು ಬಸಾಲೆ ಮಾತ್ರ ಹಾಕ್ತೀನಿ ಮುಡಿ ಕಂಡ ಆಯ್ತು ನಿಗಲೆ ಕಂಡ ಒಂಜಿ 4-5 ಮುಡಿ ಕಂಡ ಮುಡಿ ಕಂಡ ಏತು ಬುಲೆ ಮಲ್ಪಾರ ಬುಲೆ ಒಂಜಿ ಏನೇ ಇಲ್ಲ ಬೊಕ ಒಂಜಿ ಧಾನ್ಯ ಉರ್ದು ಧಾನ್ಯ ಮಲ್ಪಾರದೆ ನೆಟ ಬಹುಶಃ ಉಪ್ಪು ನೀರು ಆಯ್ತವಂತೆ ಬಂಗ ಕೈತಲ್ಲ ಅವರ ನೆಟ್ಟು ವರ ರಾಪು ನಿಜಿ ರಾಪುಜಿ ಉಪ್ಪು ನೀರು ಊರ್ನ ಆಪುಜಿ ಎಂಕುಲು ಈಲಡು ಬೆನ್ನಿದ ಬದುಕಡಿ ಮಿತ್ತು ಬೈದ್ ನಕುಲು ನಿಜವಣ್ಣ ಎಂಕಲದ ಅನುಭವ ಇತ್ತುಜಿ ಅಪ್ಪೇನ ಎಂಕಲೆ ಪೂರ ಕಲ್ಪಾಯಿನಿ ಈ ಬೆನ್ನಿದ ಬೆಲೆಡು ದಪ್ಪುನ ಎಂಕಲ ಅಮ್ಮೇರು ಕಲ್ಪಾಯರು ಬೊಕ್ಕ ಇಲ್ಲದ ಬೈ ಕೆಯ್ತ ನಟ್ಟಿದ ಈ ಗೊಬ್ಬರ ದುಮ್ಮುನ ಅತ್ತ ಒಂದೆ ಎರ್ಲನ ಬೇಲೆ ಇದೆತ್ತ ಗೊಬ್ಬರದ ಬೇಲೆ ಅಂಚನೆ ಓಡ ಹೊಚ್ಚುನ ಪೂರಣ್ಣ ಎಂಕುಲು ಎಂಕಲ ಅಪ್ಪನ ಸೈಡ್ ಕಲ್ತೆ ಎಂಕುಲು ಅಂಚ ಎಂಕಲೆ ಅಪ್ಪೆಗೆ ಗೊತ್ತು ಪನ್ನೆ ವಿದ್ಯೆ ಹೂಲಜ್ಜಿ ದಯವಂಡ ಮಡಲ ಮುಡಿಪಿನ ಅವಾಡು ಬಲ್ಲು ಮಲ್ಪನ ಅವಾಡು ಅತ್ತ ಒಂದೆ ಕೇಯ್ತ ಬೇಲೆ ನಟ್ಟಿದ ಬೇಲೆ ಗೊಬ್ಬರದ ಗಿದೆತ್ತ ಬೇಲೆ ಕೈಕಂಜಿಲ್ನ ಬೇಲೆ ಎರ್ಲನ ಬೇಲೆ ಪ್ರತಿಯೊಂದು ಎಟ್ಲ ಎಂಕಲ್ ಅಪ್ಪನ ಹುಷಾರೆ ಪಣಲು ದಯಪಂಡ ಎಂಕುಲ್ ತೂತಿನ ಮಟ್ಟಕ್ಕೆ ನಟೆ ಎಂಕಲ್ ಅಪ್ಪನ ಬೇಲೆ ಅಪ್ಪನದ ಬೇಲೆ ಅಲ್ಪ ಎರ್ಲ ಇಜ್ಜಿರು ಅಂಡ ದುಂಬುದ ಎಂಕಲ್ ಆತ ಎಂಕಲ್ ಇಲ್ಲೇ ಪುನಾಕ ಎಂಕಲೇನು ಅಪ್ಪ 5 ಗಂಟೆ ಲಕ್ಕದೆ ಎಂಕಲೇನು ಲಕ್ ಬೇಲೆ ಬೋರಂಡು ಕಂಡೋಪು ಅಂಚೆ ಬಂದು ಎಂಕಲೇನು ದುಂಬು ಇತ್ತೆ ಕೂಡ ಬೇಲೆ ಓಪಿನಿ ಅದು ಎಂಕಲೆ ಬೇಲೆ ಬೋರತ್ತು ಎಂಕುಲು ಶಾಲೆ ಬೋಡು ದುಂಬುರು ಕಂಡೋಪೋದು ಗೊಬ್ಬರ ಬೆರ್ಕದು ಬರ್ತದು ಶಾಲೆ ಬೋ ಅಂತ ಅಂಚಿನ ಕಾಲ ಹತ್ತಂದು ಬೊಕ್ಕ ಇತ್ತೆ ಮಾತ್ರ ತಿನ್ನಸಲ ಬೆತೆ ಬೆತ್ತನೆ ಮುಂದೆ ದುಂಬು ತಿನ್ನಸೂರು ಹಂಚದಲ್ಲ ಜನ ಎಂಕಲೆ ಕುಕ್ಕುದ ಚಟ್ನಿ ಬೊಕ್ಕ ಎಂತ ಪೆಜಕಾಯಿ ನೀರುಪ್ಪಾಡು ಅವೇ ಎಂಕಲೆ ಸೊಗಸು ಬಂಡವೇ ಇತ್ತೆ ಮತ್ತು ಮೀನು ಕೋರಿ ಮತ್ತು ಬಾರಿ ಸೊಗಸು ತಿಕ್ಕೊಂಡು ಆಂಡಲ ಅವು ಏನು ಎಂಕಲೆ ಇತ್ತೆ ಅಲ್ಲ ತುಂಬ ಅಪ್ಪೆ ಮಲ್ತು ಕೊಟ್ಟನವರ ಆಂಡಲ ಐತೆ ಬೆನ್ನಿ ಪಂಡಗ ಎಂಕಲೆಗೂ ಪಂಡ ಎಂಕಲೆ ಒಂಜಿ ಅದು ಬಂಗಂದು ಗೊತ್ತಾವುಜಿ ದಯಪಂಡ ಎಂಕಲೆ ಅಪ್ಪೆ ಕಲ್ಪದಿನ ಸುಲಭಡೆ ಕಲ್ಪದಿನ ಎಂಕಲೆಗೆ ಬಂಗಂದಾಲ ಗೊತ್ತಾವೊಂದಿಜ್ಜಿ ಇತ್ತೆ ಕಡೆಗೆ ಬೆನ್ನಿ ಪಂಡ ಬಾರಿ ಬಂಗಾಪು ದಯಪಂಡ ಕೆಸರು ಎಂಕರೆ ಬಲ್ಲಿ ಮಕ್ಕರ ಎಂಕರೆ ಬಲ್ಲಿ ಅಂಚೆ ಬರೋಂಡು ಅಂಡ್ ಎಂಕಲೆ ದಲ ಗೊತ್ತಾವಂತುಜಿ ಎಂಕಲೆಗೆ ಒಂಜಿ ಬೆನ್ನಿದೆ ಬೆಲೆ ಪಂಡ ಒಂಜಿ ಆಫೀಸ್ಗುಲ್ ಬೆಲೆ ಮಲ್ದಾಗ ಅವಂತು ಅಂಚೆ ಅವಂತುನು ಅದು ಸುಲಭ ಅವಂತುಂಡು ಬೊಕ್ಕ ಎಂಕಲಿಗೆ ಇಲ್ಲಾಡು ಓಡ ಮಾತಾಡು ಎಂಕಲೆ ಓಡ వచ్చిన ವಿದ್ಯೆಲ್ಲ ಗೊತ್ತುಂಡು ದಯವ ನಾವು ಅಪ್ಪೆ ಮರದೆ ಕಲ್ತೀನಿ ಎಂಕುಲು ಎಂಕಲ್ನ ಅಂಚೆ ಶಿಸ್ತು ಬಣ್ಣದ ಅಲ್ಲಜ್ಜಿ ಆಂಡ ನಿಯತ್ತತ್ತು ಬೋರೆವಲ್ಲ ಎಂಚ ಪಂಡ ಎಂಚ ಪಂಡ ಬದುಕೆಂಚ ಬೋಡು ಪಂಡ ಐಷಾರಾಮಿ ಜೀವನ ಅತ್ತು ಉಂಡು ತಿಂಡದು ಜೀವನ ಅಂಚ ಬೆನ್ನಿದಿಲ್ಲಡೆ ಎಂಚ ಪಂಡ ಒಂಜಿ ಶಿಸ್ತು ಬಂದುಪುಂಡು ಇತೇ ಬೊರ್ತು ಲಕ್ಕೋಡು ಇತೇ ಬೇಲೆ ಅಲ್ಪೋಡು ಗೊಬ್ಬರ ಪೋಡು ಆಂಡ ಗೊಬ್ಬರ ಎಂಕಲು ಪೊರ್ತು ಬಂದುಂಡು ಎಂಕಲ್ ಇತ್ತಿನ ಎಂಕಲಿಗೆ ಇತ್ತೆ ಪಂಡ ಕಾಂಡ ಗೊಬ್ಬರ ಪೋಯ್ದಂಡ ಬಯ್ಯ ಮುಟ್ಟು ಬರ್ಪೇರು ವಾಪುರ್ತು ಬರ್ಪೇರು ಗೊತ್ತಾಬಿ ಎಂಕಲೆ ಕಂಚೆತ್ತು ಜದಾಗ ಎಂಕಲಿಗೆ ಏನ ಪಂಡ ಕಾಂಡೆ ಬೇಗ ಲಕ್ಕೋಡು ಚಾಬಾರ್ಪನ ಕರೆಕ್ಟ್ ನೆಂಪುಪುಣ ಎಂಕಲಿಗೆ ಬೊಕ್ಕ ಬೇಲೆ ಬಂಡೆ ಪೋಂಡ ಬೊಕ್ಕ ಎಂಕಲ ಅಪ್ಪೆಗೆ ಪತ್ತ ಜೋಕುಲು ಎಂಕುಲು ಪ್ರತಿ ಇರ್ಲಂಚೇನೆ ಎಂಕುಲು ಆಜ್ 7 ಗಂಟೆ ಇಲ್ಲು ಸೇರಿದ ಮಾತಿರಲ್ಲ ಅವು ಏತು ಎಂಚಿನ ಗಾಳಿ ಬರ್ಸೋಪ್ಪಡ ಅದು ಏತು ಮಲ್ಲ ಬೇಲೆ ಎತ್ತಂದಲ್ಲ
ಎಂಕುಲು ಆ ಪೊರ್ತು ಇಲ್ಲಡೆ ಬರ್ಪನೆ ಐತ ನಾವಟ್ಲೆ ಎಂಕ್ಲು ಎಂಚಿನ ಬೇಲೆ ಪೋದಿತ್ತನಲ್ಲ ಇಲ್ಲದ ಬೇಲೆ ಬರ್ಪ ಇತ್ತೆ ಒಂಜಿಪ್ಪುನು ಅಂಡ ಎರಡು ಮೂಜಿ ಬೆತ್ತ ಎತ್ತುಂಡು ಎರ್ಲು ಬೊಕ ಎರ್ಲೆಗೆ ಮತ್ತು ಕುಡುಮೆತ್ನ ಪೂರ ಬೇಲೆ ಎಂಕುಲೆ ಮಲ್ತೊಂತೀನಿ ಪೂರ ಪಂಡೆಂಕಲೆಗೆ ಎರ್ಲನ ಚಾಕ್ರಿ ಪೆತ್ತರ ಚಾಕ್ರಿ ಪೂರೇನ ಎಂಕುಲು ಮಲ್ತೊಂತಿಲ್ಲಾಡು ದೇವಣ್ಣಕ್ಕೆ ಎಂಕುಲು ಕಲ್ದಿನಿ ಮಂಡೆ ಕಲ್ದಿನಿ ಬೆನ್ನಿದೆ ಬೇಲೆನೆ ಕಲ್ದಿನಿ ಬೆನ್ನಿದೆ ಬೇಲೆ ಬಿಡ್ದು ಎಂಕುಲು ಅಲ್ಲ ಕಲ್ದಿನಿ ಇಲ್ಲಾಡು ಬೊಕ್ಕ ಹೆಂಗೆ ಶಾಲೆ ಪೂರ ಕಲ್ದ ಅವು ಹೆಂಗೆ ಕಲ್ದ ನಾನು ಹೆಂಗೆ ಕರಿಗಟ್ಟು ಕಲ್ದಿ ಮಂಡ ಪೂರ ಕಲ್ದಿ ಮಂಡ ಬೆನ್ನಿದೆ ಬೇಲೆ ಅಂಚೆ ಬೆನ್ನಿದೆ ಬೇಲೆ ಹೆಂಗೆ ಗೊತ್ತು ಜೋನ್ ಒಲಜ್ಜಿ ಇತ್ತೆ ಬೈತ ಮುಟ್ಟನಾವಡು ಉಂಡೆ ಮುಟ್ಟನಾವಡು ಬೊಕ್ಕ ಬಾರ ದಕ್ಕುನ ಬೊಕ್ಕ ಕೇಯಿ ತುಂಬುನ ಪ್ರತಿ ಒಂಜಿ ಬೆನ್ನಿದೆ ಬೇಲೆ ಹೆಂಗೆ ಗೊತ್ತು ಜನ ಉಲಜ್ಜಿ ನೆಕ್ಕೆ ಪೂರ ಹೆಂಕಲಿಗೆ ಗುರು ಬಂಡ ಹೆಂಕಲಿಗೆ ಅಪ್ಪ ಅಮ್ಮೆನೆ ಹೆಂಗೆ ವಿಶೇಷ ಗುಣದ ಬಂಡ ಹೆಂಕಲೆ ಶಿಸ್ತಿರ್ ದೀಪ ಇರುತ್ತೆ ಪಂಡ ಪ್ರತಿ ಒಂಜಿ ಹೆಂಕಲೆ ಭಾಷೆಡ್ ಬಗ್ಗವೇರು ಇತ್ತೆ ಕೆಲೆ ಭಾಷೆಡ್ ಎಲ್ಲ ಬಗ್ಗುಜೇರು ಅಣ್ಣೆಂಕಲೆ ಭಾಷೆಡ್ ಬಗ್ಗ ಅಂತಾರೆ ಒಂಜಿ ಬಾರಿ ಖುಷಿ ಆಗುಂತು ವೈಕಲ್ ಹೆಂಗೆ ತತ್ತು ಬಾರ ಓಡೊಂದು ಜೇರು ಭಾಷೆದ ಬಾತಾರೆ ಒಂಜೊಂದು ಪೇರತ್ತೆ ಇತ್ತೆ ಅಂತ ಬಡದ ಬಾತಾರೆ ಎಂಕಲೆ ಆತ ಎಂಕಲೆ ಕಾಲಿ ಬಾಯ್ದ ಬಾತಾರೆ ಒಂದೊಂದು ಎಂಕುಲು ಬೊಕ್ಕದ ಬಂಡ ಎಂಕುಲವೇ ಇಲ್ಲಡ ಪಂಡ ಎಂಕುಲು ಒಂಜಿ ಕೂಡು ಸಂಸಾರ ಪಂಡ ಎಂಕುಲು ಜಾಯಿಂಟ್ ಫ್ಯಾಮಿಲಿ ಆದಿತ್ತಿನಾಗುಲು ಒಟ್ಟಿಗೆ ಅಪ್ಪೆಗೆ ಎಂಕುಲು 10 ಜನ ಜೋಕುಲು ಎಂಕುಲು ಸಾಧಾರಣ ಒಂಜಿ 30 ಜನ ಇಲ್ಲಡಿತ್ತಿನಾಗುಲು ಒಟ್ಟಿಗಿತ್ತ ಇತ್ತೆ ಮತ್ತೆ ಎಂಕುಲು ಒಂಜಿ ರಡ್ಡಿ ಇಲ್ಗಡ ಅಂಚಿ ಇಂಚಿ ಜನ ಕಡಿಮೆ ಆಯ್ತು ಅಂಡಲ ಎಂಕುಲು ಇತ್ತೆ ಇಲ್ಲಡು ಉಪ್ಪು ನಕಲು ಒಂಜಿ 22 ಜನ ಇಲ್ಲಡು ಉಲ್ಲ ಎಂಕುಲು ಇತ್ತೆಲ್ಲ ಕೂಡು ಸಂಸಾರಡೆ ಉಲ್ಲ ನಾವು ಎಂಕಲೆ ಮಂಡ ಬಾರಿ ಸಂತೋಷ ಆಪುಂಡು ದಯವಂಡ ಎಂಕುಲು ಇತ್ತೆ ಎಂಕಲೆ ಕೆಲವರು ಕೇನುವೇರು ಇಲ್ಲಡು ಬಿನ್ನೇರ ಕೇನುವೇರು ಎಂಕುಲು ಇತ್ತೆ ಮಾಮೂಲಿ 22 ಜನ ಬಿನ್ನೇರ ಲೆಕ್ಕನೇ ಉಲ್ಲ ಮಾತಿರಲ್ಲ ಗೌಜಿಡೆ ಬಿನ್ನೇರ ಬತ್ತಿರಂದ ಎಂಕಲು ಏಪ್ರಿಲ್ ಅಂಚಿದೆ ಬಿನ್ನೇರ ಬತ್ತಿರಂದ 30 ಜನ ಕಡಪು ಎಂಕುಲು ಇಲ್ಲಡು ಎಂಕುಲು ಬಾರಿ ಗೌಜಿ ಸಂತೋಷ ದಿನ ಆಪುಂಡು ಎಂಕಲೆಗೆ यान वैशाली किन्या मरमाल मेरना यान मद्मे आदे मूल पूरा मेरना कैता तीर्थे पूरा वेले कल्तीन भाषा लैंक बरोंदित्तजी यान पूरा मेरे कल्पादीन ಎಂಕ್ ದಾದ ಬೇನೆ ಅಂಡಲ್ಲ ಯಾನ್ ಪ್ರತಿ ಒಂಜಕ್ಕೆ ಮರ್ದಕ್ಕೆ ಪೋಂದಿತ್ತೆ ಮಾತ್ರ ಮೇರ್ನ ಇಲ್ಲದ ಆಯುರ್ವೇದಿಕ್ ಮರ್ದೆ ಮೇರ್ ಪೂರ ಮಲ್ತೇರು ವೈಕ್ಲ ಒಂಜಿ ಮರ್ದಕ್ಕೆ ಪೋಡುಂದು ಇಜ್ಜಿ ಇಲ್ಲದ ಗಂಜಿ ಚಟ್ನಿ ತಿಂದ ಜೀವ ಗಟ್ಟಿಂದು ಆರ್ನ ಒಂಜಿ ಪನ್ಪಿನ ಕೇಂದು ಬೊಕ್ಕ ಒಂಜಿ ಶಿಸ್ತಾರ್ನ ಬೇಗ ಲಕ್ಕೊಡು ಇಡೀ ದಿನದ ಬೇಲೆ ರಪ ಮಲ್ತದು ಬೆನ್ನಿದ ಬೇಲೆ ಪೂರ ಕಲ್ಪಾದೇರು ಮಾಮಿಯೇ ಓವ್ಲ ಬೇಲೆ ಬರ್ಪುಜಿಂದು ಪಂದ್ರ ಇಜ್ಜಿ ಮಲ್ತುಂಡ ಪೂರ ಬರ್ಪು ನಂದು ಬೊಕ್ಕ ಓವ್ಲ ತಿಂಡ ಎಡ್ಡನಂದು ಅವು ಆಪುಜಿ ಆಪುಜಿ ಪಂದ್ರ ಇಜ್ಜಿ ತಿಂಡ ಮಾತ್ರ ರುಚಿ ಗೊತ್ತಾಪುನು ಜೋಗ ಎಡ್ಡ ಅಂದು ತಿನ್ನೋಡು ಅಡಿಗೆದ ಪೂರ ಮೇರೆ ಕಲ್ಪಾದೀನು ಎಂಕುಲು ಮಸ್ತ್ ಜನ ಅಂಚ ಎಂಕುಲು ಮಸ್ತ್ ಜನ ಆತು ಎಂಕ್ ಜಾಸ್ತಿ ಅಡಿಗೆದ ಒಂದು ಮಲ್ಪಾರ ತಿಕ್ಕುತಿಜ್ಜಿ ಜರ ಎನ್ನ ಮಲ್ಲ ಬಾವೇರ್ನ ಬೊಡೆದೆ ಅಲ್ಲು ಅಕ್ಕನ ಅಕುಲ್ ಪೂರ ಅಕುಲೆ ಮಲ್ತೊಂದಿತ್ತೀರ ಅಕಲ್ನ ಕೈತ ತಿರ್ತೆ ಪೂರ ಕಲ್ತೀನಿ ನಾನು ಪೂರ ಎಡ್ಡೆಡೆ ಪೂರ ಪನ್ ಕೊಡ್ತೇರು ಲಡಾಯಿ ಇಂಚದಾಲ ಇಜ್ಜಿ ಪೂರ ಎಡ್ಡೆಡೆ ಪನೊಂದು ಪೋಯರು ಮಾತೇರ್ಲ ಪೂರ ಈತ ವರ್ಷ ಅಂಡು ಸುಧಾರ್ದೇರು ಪೂರ ಏನಲ್ಲ ಅಲ್ಲಿಗೆ ಬರ್ಪುಜಿ ಅಲ್ಲಿ ಮಲ್ಪುಜೋಲ್ ಅಂಚದಾಲ ಇಜ್ಜಿ ಪೂರ ಮೂಲ ಬತ್ತುದೆ ಕಲ್ಪಾದೇರು ಬೊಕ್ಕ ಮಾಮಿ ಎಡ್ಡೆ ಇತ್ತಿನ ಪೂರ ಕಲ್ತೊಂದು ಪೂರ ಎಡ್ಡೆಡೆ ಆದ್ ಪೋಯಿನ ಅರ್ನ ಬೊಕ್ಕ ಒಯ್ಕ್ಲ ಮರ್ದು ಬಾಲೆಗ ಕಿನ್ನ ಪುರ್ಕಡ್ ಬಾಲೆಡ್ ಸಮೇತ ಬುಲ್ಪುನಾಗ ಅರ್ನ ಮರ್ದಡೆ ಪೂರ ಸುಮಾರು ಆತೀನಿ ಡಾಕ್ಟರ್ ನಡೆ ಪೋಡೊಂದು ಇಜ್ಜಿ ದಾದ ಕಾರಿ ತಾಗುಂಡಲ್ಲ ಅರ್ನ ಒಂಜಿ ಎಣ್ಣೆ ನಾಸಿಗೆ ಮುಲ್ಲುದ ಪೂರ ಮಲ್ತೊಂದಿತ್ತೇರು ಅವು ಪಾಡ್ನನಿ ಐಟೆ ಸುಮಾರು ಒಂದಿತ್ತನ ಬೊಕ್ಕ ಬಂಜಿ ಬೇನೆ ಅಂಡಲ್ಲ ಅವಲ ಮರ್ದು ಇಜ್ಜಿ ಆರ್ನನಿ ಅವು ಅರ್ಕಂಜಿದ ಅರಿ ಅರ್ಕಂಜಿದ ತೈತ ನೀರು ಪಣ್ಣಲ್ಲ ಸುಮಾರು ಅಪ್ಪುನಂದರ್ ನಾವು ಮರ್ದು ಎನ್ನ ದೊಡ್ಡ ಪಂಡ ಅವ್ರು ಮಸ್ತ್ ಧೈರ್ಯದಾರು ದಯ ಪನ್ನಾಗ ಎಂಕ ರಾತ್ರಿ ಕಲ್ಪರು ದಾದನ ತೋಜಿಲೆ ಕಾಪುಂಡು ಖಂಡಿತ ಬರಿಟ್ಟು ಪಂದಿಲೆಕ ಅಂಚಿ ಇಂಚಿ ಏನು ದೊಡ್ಡ ಪಂಡೆ ದೊಡ್ಡ ದಾದನ ಒಂಜಿ ತೋಜೊಂದು ಉಂಡು ದೊಡ್ಡ ಪಂಡೆ ತೋಜು ನಿನ್ನ ಅಮ್ಮೆ ಫೋರ್ ಲೈಟ್ ಮಾಡಿಯರು ತೂನಾಗ ಅವು ಒಂಜಿ ಅಂಗಿ ಇಂಚ ರಾವದುಂಡು ಎಂಕ್ ನಾಚಿಕೆ ಅದ್ಬೇಕು ಏನು ಜೊತೆ ದೊಡ್ಡ ಬಣ್ಣ ಆತ ಧೈರ್ಯ ಎಂಕ ಆತ ಧೈರ್ಯ ಅಂಚ ಬೊಕ್ಕ ದೊಡ್ಡನ ಟೈಮಿಂಗ್ಸ್ ದೊಡ್ಡ ಪನ್ಪೇರು ರಾತ್ರಿ ಎಂಕೆಲ್ಲ 3 ಗಂಟೆ ಎಲ್ಲ ಕರೆಂಟು ಎಲ್ರಮ್ದಿಲ್ಲ ಎನ್ನ ಎಲ್ರಂದು ಇದುಪ್ಪೆ ಅಂಡ್ ಎನ್ನ ಅಲ್ರಮನಾಗ ದೊಡ್ಡ ಪೂಜೆರು ದೊಡ್ಡ ಪೋದು ಆರ್ನ ಬೇಲೆ ಶುರು ಮಲ್ತಪೇರು ಪನ್ನಾಗ ಕಾಣೆ 3 ಗಂಟೆ ಲಕ್ಕದು ಬಾರು ಬೇಪವನ ಪೂರ ಬೇಲೆ ಇಪ್ಪುಂಡು
ಆ ಬೇಲೆಗೆ ಪನ್ನಾರು ಬೇಗ ಲಕ್ಕದು ಚೂರು ಪೋಡಾಪುಂಡು ಅದಕ್ಕೋಸ್ಕರ ಅವ್ರು ಬಂದುಪ್ಪೇರು ಕಾಲೇಜ್ ಬಂದುಪ್ಪನಾಗ ಏನೋ ಓದೋರ್ ಲೆಕ್ಕ ಒಂದಿದ್ದೀನಿ ದೊಡ್ಡವರ ಕಾಣ್ ರಾತ್ರಿ ಬಂದುಪ್ಪವರ ಏನನ್ನ ಕಾಂಡೆ ಲಕ್ಕಾಲೆ ಓದಾರೆ ಉಂಡು ಆರು ಬೊಕ್ಕ ಇತ್ತ 4 ಲಕ್ಕಾರೆ ಶುರು ಮಾಡ್ತಾ 2 ಬೊಕ್ಕ ಲಕ್ಕನ ಮಟ್ಟ ಬಿಡ್ಪುಜರು ಎಂಕುಲು ತಿರ್ತು ಬರಬಹುದು ಜೊಪ್ಪು ದುಂಬುದಕ್ಕಲು ಬೇಗ ಲಕ್ಕುನು ಬೇಗ ಜಪ್ಪುನದು ಜನ ನಿಪುಣ ಬೇಗ ಲಕ್ಕೊಡತ್ತೆ ಇತ್ತೆಲ್ಲ ಇರ್ಲಕ್ಕ ರಂಜನೆ ಇತ್ತದ ಲಕ್ಕು ಇತ್ತ ಜನ ಅಲ್ತೀವ್ರ ಇತ್ತ ಮಾರ್ಮಲ್ಲ ದುಂಬುದ ಮೂಜಿ ಗಂಟೆಗೆಲ್ಲ ಹಾಕಿದ್ದೀನಿ 5 ಗಂಟೆಗೆಲ್ಲ ಹಾಕಿದ್ದೀನಿ ಮೂಜಿ ಗಂಟೆಗೆ ಪನೆ ಮಗು ಪಾರಣ ಪನೆ ಎತ್ತನೆ ಪನೆ ಎತ್ತನ ಪಡಾಲ ಎತ್ತೀನಿ ಐಕತ್ರ ಮೂಜಿ ಗಂಟೆ ಎಲ್ಲ ಬಂತ ನೀರು ಪಾರ್ಲ ಪೋಡು ಇತ್ತೆ ಬರ ಅಟಿಲಿಗೆ ಬರ ಸೇರುವರ ಇದ್ದೆ ಇತ್ತ ಸೇರು ಜಿತ್ತೆ ಮಾರ್ಮಲಲ್ಲಾಗಿ ಬಿಡ್ದು ಕೊಡ್ತಾರೆ ಇತ್ತೆ ಬರ ಮಾರ್ಮಲಲ್ಲ ಮಲ್ಪೇರು ಪೂರ ಅಕಲೆ ಮಲ್ತು ಬರ್ಪೇರು ಪೂರ ತಯಾರಿ ಮಲ್ಪೇರು ಜನ ಉಂಡತೆ ಸರಿ ಅಮ್ಮ ಇರ್ನ ಆ ಕತೆಗಳಿಗೆ ಕೇರ್ನ ಬಾರಿ ಖುಷಿ ನನ್ನಲ್ಲ ತೀರ್ನ ಬಗ್ಗೆ ಕೇನು ಇರ್ನ ಜೋಕುಳ್ಳ ಬರ ಪಾತ್ರೆ ಉಂಡು ದೇವ್ರ ಇಂಚಿನ ಇರ್ನ ಆರೋಗ್ಯನ ಒರಿಪಾಡು ಪೊರ್ಲುಡು 100 ವರ್ಷ ದೆಚ್ಚ ಪೊರ್ಲುಡು ಬದುಕಲು ಸೊಲ್ಲು